ನಮ್ಮೈತೆ ಮನಸ್ಸಿಗೆ ಬತ್ತ ಏನ ಶಾನ್ ಬ್ಯಾಗ್ ಫಿಶ್ ಲ್ಯಾಂಡ್ಗೆ ದಾದ ಮೀನು ತಿಕ್ಕೊಂಡು ಬರತ್ತೇರು 3 ಪ್ರಾನ್ಸ್ ಸ್ಕ್ವಿಡ್ ಪೂರ ಉಂಟು. ಇಂದು ನಮಕ್ ಮೀನು ತೋಜಾರೆ ಪತ್ತೊಂಬ ಇದ್ದೀನಿ ಓ ಮೀನು ಬೋರ್ಡ್ ಒಂದು ಕೊಡ್ಡೆ ಬಂಗುಡೆ ಪಾಂಪ್ರೆಟ್ ಅಲ್ಲೇಕ್ 7 ಪಾಡ್ದು ಪರ್ಪಿನಿಗೆ ಫಸ್ಟ್ ಟೈಮ್ ಕೇನು ಸೇಮ್ ಟೇಸ್ಟ್ ಸ್ಕ್ವಿಡ್ ಗೀ ರೋಸ್ಟ್ ಬೊಕ್ಕ ಪ್ರಾನ್ಸ್ ಗೀ ರೋಸ್ಟ್ ನನ್ನ ಏನ ಫಿಶ್ ತಾಲಿ ಬರ್ರೆಂಡು ಕಬಾಬ್ ದಿಯರೆ ಕೂತ್ಸೋತೈತಿ ಖಾಲಿ ಮಾಮಗ ತಾಗದಂಡು ಮರ್ಮಯ್ಯ ಬ್ಯಾಂಡೇಡ್ ಪಾಡೊಂದುಲ್ಲೆ ಮಾಮೂಲ ಸೇಮ್ ಅತ್ತ ಸೇಮ್ ಮೋಲೊಡ್ತಿ ಮಾಮ ಮಾಮು ಪಂಡ ಏಚಿಟ್ಟಿಗೆ ಮಾಮ ಪಂಡ ಹೆಂಗ ಮಾಮ ಗಾಯನ ಮಂದರ್ ನಿಖಲ್ ಈತ ಪಾಪದ ಮಾಮಿನಕಲ್ ಅಂದವೆ ಅಂದ ಸಾರಿ ಇದು ಅಪ್ಸರ ಕೊಂಡ ಬೀಚ್ ಹೆಜ್ಜೆ ಮರ ತಪ್ಪಿರ ಉಂಡು ಚೂರು ಚೂರು ನೀರು ತೋಜುಂಡ ದವ್ವೆ ಅಂಚ ನಮ್ಮ ಜತ್ತು ದಯಪಂಡ ಎಂಕಲ ಇಕೋ ಬೀಚ್ ಪೋರುಂಡು ಬೊಕ್ಕ ಅಪ್ಸರ ಕೊಂಡ ಫಾಲ್ಸ್ ಪೋರುಂಡು ಅವು ಅಂಚಿಗೆ ನಮ್ಮ ಅಂತ ಎದುರು ಬತ್ತ ಇಂತ ಎಡೆ ಪೋಂದುಲ್ಲ ನಮ್ಮ ಇತ್ತ ಅಪ್ಸರ ಕೊಂಡ ಫಾಲ್ಸ್ಗೆ ಬತ್ತ ನಮ್ಮ ಇತ್ತ ಅಪ್ಸರ ಕೊಂಡ ಫಾಲ್ಸ್ಗೆ ಜತೊಂದುಲ್ಲ ಮಸ್ತ್ ಉಂಡು ಪೋರೆ ತಿರ್ತ ಐಡ್ದು ಬೊಕ್ಕ ಮೆಲ್ಲ ಬೇಗ ಇಜ್ಜಿ ಎಂಕಲ್ ನಮ್ಮ ಲಾಸ್ಟ್ ಟೈಮ್ ಪ್ಲಾನ್ ಮಂದಿನದಾಗ ಎಂಕಲ್ ಬೊಕ್ಕ ಅತ್ತು ನಮ್ಮ ಪ್ಲಾನ್ ಮಂತದವು ಲಾಸ್ಟ್ ಡಾಯಿಜತೆ ಏರೆಗ ಹುಷಾರಿಜ್ಜ ಬೊಕ್ಕ ನಿಖಲ್ ಪೋಯಿನ್ ನೀರಿಪ್ಪ ಬಟ್ ಮೀಯೊಂದುಲ್ಲ ಪೂರ పోయ్ అక్క మెల్ల ಅವು ನೀರು ಸಪೂರ ಉಂಡಿಯಾ ಇಂದು ತೋಡ್ದ ನೀರು ಲಕೊಂಡು ಅಪ್ಪ ಎಂಕಲ್ಲ ತಿರ್ತು ಫಾಲ್ಸ್ ಪೋಯಿನಿ ಅಟ್ ಸತ್ಯವಾದ್ಲ ನೀರ್ ದಾಲಿಜ್ಜಂಡತ ನೀರ್ ದಾಲಿಜ್ಜಿ ಅವೆಡ್ದು ನಮ್ಮನ ಕೂಡ್ಲು ಫಾಲ್ಸ್ ನಮ್ಮನ ಇಲ್ಲದಲ್ಪ ಕೂಡ್ಲು ಫಾಲ್ಸ್ ಉಂಡು ಅವೆಡ್ಡಂಡು ಅಪ್ಪ ಆಪುಜಿ ಪೈಪದ ನೀರು ಬರ್ತೀನಿ ಅವಳ ಬೊಕ್ಕ ಐಟ್ ಹಾಕಲ್ ಪೂರ ನರಕ ಇಕ್ಲಿಗೆ ಅಂಚೆಲ್ಲ ತೂರೈತನ ತೂಲೆ ಎಂಕಲ್ದೆಲ್ಲ ಸ್ಟಾಪ್ ಮಾಡ್ತೀಜ ನನ್ನ ವೈರಲ್ ಮಾಡ್ಕೊಡ್ಸಿ ಪೈಪಡ್ ಬರ್ತೀನಿ ಅವೇ ನ್ಯಾಚುರಲ್ ಅದ್ಲ ಬರು ಬಟ್ ಸತ್ಯ ಸಮ್ಮರ್ಡ್ ದಾಲ ಇಜ್ಜಿ ಮುಲ್ಪ ಏನ ಅಪ್ಸರ ಕೊಂಡ ಮಕ್ಳೆ ಪಂಡೆ ಫಾಲ್ಸ್ ನೀರು ಇಪ್ಪುಜಿ ಅಂದೆ ಮುಗಲ್ ನಮ್ಮನ ಎನ್ನ ವರ್ಡ್ಸ್ ಚೂರ್ಲ ರೆಸ್ಪೆಕ್ಟ್ ಮಂತಿ ಮಲ್ತಿಜೇರು ಆನ್ಸ ಎಂಕಲ್ ಪೋದ ಏಪ್ಪ ನಾನು ಕಾಂಡ ದಿನ ಪದಂದ್ರೆ ಫಾಲ್ಸ್ ನೀರು ಕೂಡ್ಲುಂಡ ಈ ಟೈಮ್ ನೀರು ಕೂಡ್ಲುಡ ನೀರು ಉಂಡು ಅವು ನ್ಯಾಚುರಲ್ ಆಗಿ ಬರ್ಪಿನ ಒಂದು ಕೆಸರು ಕಟ್ಟಪುಚ್ಚು ಪಕ್ಕಡೆ ಬತ್ತಿಲ್ಲ ಕಣ್ ಮಗ ಕೂಡ್ಲು ಮಸ್ತ್ ಕೋಲ್ಡ್ ವೆದರ್ ಎಡ್ಡೆ ಉಂಡು ನಾನು ಏಪ್ರಿಲ್ ಹಿಡ್ಕೋತೀನಿ ಅದಾಗೆಲ್ಲ ನೀರಿತ್ತನ್ ಪಂಡ ಇತ್ತೆಲ್ಲ ಎಡ್ಡೆ ನೀರಿಪ್ಪಲ್ಪ ಇಂದು ಫೆಬ್ ಆಯ್ತಾ ನಮ್ಮ ಇತ್ತೆ ಮುಲ್ಪ ಏನ ಬ್ಯಾಕ್ ವಾಟರ್ಸ್ ಬೋಟಿಂಗ್ ಉಂಡುಗೆ ಎಂಕಲ್ ಅಲ್ಪ ಫಾಲ್ಸ್ ತಡೆ ಪೋದಿತ್ತ ಅಲ್ಪ ಪೂರ ಅಕ್ಲ ಏನ ಏಜೆನ್ಸಿ ಲಕ ಮಂತು ಪಾಡ್ದೇರು ಬತ್ತ ಕೇನ್ವೇರು ನಮ್ಮಡ ಅಂಚ ಗೊತ್ತಾಯಿನ್ ನಮಕ್ ಅಂಚ ಇಡೆ ಬತ್ತ ಸೂಪರ್ ಉಂಡು ವ್ಯೂ ಮಾತ್ರ
1 hour ಬೋಟ್ ರೈಡ್ಗೆ ಏತ್ಗೆ ತೊಗೊಂಡೆ ಬನ್ನಿ 250 per person ಬಟ್ ಇತ್ತೆ 200 ಕೊರ್ಪೆ ಪಂಡೇರು ಪಂಡ ನಮ್ಮ ಆಲ್ಮೋಸ್ಟ್ 12 to 13 ಮೆಂಬರ್ಸ್ ಲಂಚ ಶೋಕೊಂಡು ಪಪ್ಪಲ್ಲ ಮಗೆಲ್ಲ ಬರೋಂದುಲ್ಲೇರು Close. ಇವರು ನೀರಿಗೆ ಇಳಿತಾರಂತೆ ಜಂಪ್ ಮಾಡಿ ನಾವು ಹೋಗ್ತೇವೆ ಬಿಟ್ಟು ಮಲ್ಲ ಜಂಗಲ್ ಬುಡ್ದು ಹೋಗ್ತೇವೆ ಶೋಕುಂಡಿಂದು ಲೊಕೇಶನ್ ಫೋಟೋಶೂಟ್ ಅವನು ನಮ್ಮ ಇತ್ತ ಹೊನ್ನವರ ಬ್ಯಾಕ್ ವಾಟರ್ಸ್ ಮಲ್ತ ಬತ್ತ 1 hour ಮಸ್ತ್ ಲಾಯ್ಕ್ ಇತ್ತಂಡು ಸೂಪರ್ ಇತ್ತಂಡು ಸೂಪರ್ ಅಂದ ನಾನೆಲ್ಲ ಸೂಪರ್ ಅವು ಮಸ್ತ್ ಇಷ್ಟ ಅಂಡ್ ರೆಡ್ ಪಾಯಿಂಟ್ ನಮಕ್ ಫೋಟೋ ಸೆಷನ್ ಮನ್ಪರೆಗ್ಲ ಇತ್ತಾನ ರೆಡ್ ಪಾಯಿಂಟ್ ಫೋಟೋ ದೆಪ್ಪರಿಗೆ ನಮ್ಮನೆ ಫೋಟೋಗೆ ಪೋಡು ಬಟ್ ಸ್ಪೋರ್ಟ್ಸ್ ಪೂರ ಶೋಕ್ ಇತ್ತ ಮಸ್ತ್ ಲಾಯ್ಕ್ ಇತ್ತಂಡು ತಂಪಿತ್ತಂಡು ಅಪ್ಸರಕೊಂಡ ಫಾಲ್ಸ್ಗೆ ಪೋಯರ್ಡ್ ಅಲ್ಪರ್ದು ನಿಕ್ಲೆಗ್ಲೆ ಸುಂಬತ್ತೇರು ಮಾತ್ರ ಅಪ್ಸರಕೊಂಡ ಫಾಲ್ಸ್ ಎಡ್ಡೆ ಉಂಡು ಬಟ್ ಎಡ್ಡೆ ಇಜ್ಜಿ ಬರ್ಸದ ಐ ಮೀನ್ ರೈನಿ ಸೀಸನ್ ಶೋಕ್ ಅಂದ ಬರ್ತದ ಸೀಸನ್ ಮಸ್ತ್ ಎಡ್ಡೆ ಉಪ್ಪುಂಡು ದಯಪಂಡ ಮಸ್ತ್ ನೀರು ಉಪ್ಪುಂಡು ಇತ್ತ ಅಂಚಿನದೆಲ್ಲ ನೀರು ಇಜ್ಜಿ ನಮ್ಮ ಇತ್ತ ಚಾಪರ್ರೆ ಬರ್ತ ಬಯ್ಯದ ಅವಲ್ಪಂದಿಂಕ್ಲ ಗೊತ್ತುಜ್ಜಿ ಅಂತ ಯಾರು ಜೋಶ್ ಇಡಪ ನೋಡಿ ಹೆಂಗ್ ಪನ್ಪಿನ ಜನ ತುಲ್ಲೆ ನಮ್ಮ ಇತ್ತ 1 hour ಉಪ್ಪುನ ಇಕೋ ಬೀಚಿಗೆ ಬತ್ತ ಜನ ಉಲ್ಲೇರ ಸಂಡೇ ಅಂದ ಕ್ಲೀನ್ ಉಂಡು ಮಸ್ತ್ ವಾವ್ ಲಾಯ್ಕ್ ಸನ್ಸೆಟ್ ಒಂದುಂಡು ಮಸ್ತ್ ಖುಷಿ ಒಂದುಂಡು ಸೂಪರ್ ಉಂಡದ
मोकल नरक नरक फोटो घेतद ఆయన గ్రూప్ పర పాడను మస్తు షోక్ తోచుండుండే షోక్ ఉండు ಎದುರುಲೆ ಆರು ಮೆಡಿಸಿನ್ ಕನಾರ ಪೋರು ಪೃಥ್ವಿ ಬಾಬಿ ಕರೆಗ ನಮ್ಮ ಇತ್ತೆ ಕುಂದಾಪುರ ಡಪ್ಪುನ ಶೆಟ್ಟಿ ಲಂಚ್ 9 ಡಿನ್ನರ್ ಮನ್ಪರ ಪೂರರೆಗ್ಲ ಸಾಕಾದ್ ಪೋತುಂಡು ಒರಿಯಗ್ಲ ವಾಯ್ಸ್ ಇಜ್ಜಿ ಎನರ್ಜಿ ಇಜ್ಜಿ ಅಂಚ ವನಸ್ ಮಂತದ ನನ್ನ ಸೀದ ಇಲ್ಲಾಗ ಇಂದು ಲಂಚ್ ಹೋಮ್ ಬಟ್ ನಮ್ಮ ಪೋಪಿನ್ ಡಿನ್ನರ್ ಒಂದು ಕುಂದಾಪುರ ಫೇಮಸ್ಗೆ ದಾದೆಕೊಂದು ಗೊತ್ತುಜಿ ತೂ ಓಡಿತ್ತ ಉಲಾಯ್ಪೋದು ಓ ಮುಲ್ಪ ಒಲ್ಪನ ದೇವರನ ಬಲಿಯ ಒಂದುಂಡು ಟೆಂಪಲ್ದ ಎಂಕಲ್ ಕಾಪು ನಿಂಚಿ ಬರ್ಪುಣ ಅಂದ ಅವ ಹಂಚಿಪೋಂಡು ಇಂದು ಗೀ ರೋಸ್ಟೇ ಇನ್ನು ಮುಲ್ತ ಫೇಮಸ್ ಅತ್ತೆ ಗೀ ರೋಸ್ಟ್ ಸೂಪರ್ ಉಂಡು ಪಾನ ಇಂದು ಇತ್ತೆ ಮಂತಿನೇನ ಕಟ್ಟದಿತ್ತಿನ ಗಂಟೆ ಪತ್ತರ ಉಂಡು ಎಂಕ್ಲ ವನಸ್ ಪೂರ ಆದಿತ್ತೆ ಪಾನ್ ತಿನ್ನೋ ಒಂದು ಪಿದಾಯಿ ಬತ್ತ ಗಾಡಿದಡೆ ಅನ್ನ ಸೀದ ಇಲ್ಲಾಗ ಪೊಜ್ಜೆಪ್ಪನ್ ಎಂಕಲ ಟ್ರಿಪ್ ಇಡಗೆ ಎಂಡಂಡು ಆತ ಇಲ್ಲ ಮೂಕೆದ ಮರ್ಮಯೆ ಶಮನ್ ಶೆಟ್ಟಿ ಶಮನ್ ಹಿಯರ್ ಇನ್ಸ್ಟಾಗ್ರಾಮ್ and follow ಮನ್ಪುಲೆ